ಹಲೋ ಗಾಯ್ಸ್, ಯಾ ಪನ್ನ ಡೆಂಜಿಂದು ಈತ ಮಲ್ಲ ಮಲ್ಲ ಡೆಂಜಿ ಒಂಜಿ ಡೆಲ್ಲಿ ಡೆಂಜಿ ದಿಕ್ಕದ ಒಂಜೋಡು ನಡುತ್ತೆ ಡೆಂಜು ಲೈನ್ ಒಂಜಿ ಒಂಜೋಡು ಡೆಂಜಿ. ಹಲೋ ಗಾಯ್ಸ್, ಪೂರೆಗಳ ನಮಸ್ಕಾರ. ಪೂರೆಗಳ ಪನಿಯಾ ಪೂರೆಗಳ ಸ್ವಾಗತ. ನಮ್ಮತ್ತ ಬರ್ಸಾರ್ಪಣ ಟೈಮ್, ನಮ್ಮತ್ತ ಬರ್ಸಾರ್ಪಣ ಮುಂಚೆ ವಿಡಿಯೋ ಇತ್ತು ಅಡ್ಡಿ ಪೊಲಿ ಮನ್ಪು ನಿಮ್ಮ 7 ಗಂಟೆದ ವಿಡಿಯೋ ಎಡ್ಡೆ ಎಡ್ಡೆ ರೀತಿ ಒಂಜಿ ತೋಟ ತೋಟದ ಟ್ರಕ್ಕಿಂಗ್ ಅದ ತೋಟದ ಟ್ರಕ್ಕಿಂಗ್ ನೀರಿಜ್ಜಂತ ಹೋಜು ಕೊಡೆ ಕೊಡೆ ಇರ್ಲಿ ಬರ್ಸ ಇನ್ಯಾ ಬೇರೆ ಎಲ್ಲ ಬತ್ತಿ ನೋಜೋಡು ಅಯ್ಯಿಲ್ಲ ಅಯ್ಯ ವಿಡಿಯೋದ ಚೂರು ನಾಚಿಗೆ ಕಾಲುವಾಗ ನಾಮಿತ್ತೆ ಪೋಯ್ ತೋಡುಗು ದಿಂಜ ಪಾತಿರ್ಜು ನಮ್ಮ ಅಂತದ ನಮ್ಮ ಸಾಮಗ್ರಿ ಇರೋದಂತ ಲಾಲಜ್ಜಿ ಮಲ್ಲ ಸಾಂಗ್ ಒಂಜಿ ಕೋಟೆ ಬರ್ಸಾತನ ಚಂಡಿಯಾರಲ್ಲಿ ಒಂದು ಕತ್ತಿ ನಮ್ಮ ಡೆಂಜಿ ಕೊತ್ತದು ಭೂಮಿ ಮಲ್ಲ ಅಡ್ಡಿ ಐಡಿಯಾ ಕಜಿಪು ಅನ್ಬೇಕು ಮಲ್ಲ ಸಾಧಾರಣ ಕಜಿಪು ನಂಬಿ ಅಂದ ವಯಸ್ಸಾಕ ಮಾಸ್ಕ್ ಇಂಚು ಬಲ ಮರ ದಾಲ ಆಬುಜಿಯಾ ಏ ಇಂಚು ಅಲ್ಲ ನಮ್ಮ ತೋಡುಗೆ ಹೋಯಿ ನಮ್ಮ ಅಲ್ಪ ಮುಲ್ಪ ಮುಲ್ಪ ಮಾತ್ರ ಚೂರು ಕ್ಲಾರಿಟಿ ಇಲ್ಲೇನೆ ನಮ್ಮ ತೋಟ ತೋಡುಗೆ ಪೋಪಡ ಸಾದಿರೋ ದೆಪ್ಪುಜ ವಿಡಿಯೋ ದಾಯ ಬಂಡ ಜಿಂಜ ಕ್ಲಾರಿಟಿ ಇಜ್ಜಿ ವಿಡಿಯೋ ಐಕೆ ನಮ್ಮ ಫ್ರೆಂಡ್ಲ ಅಲ್ಲ ಪೋಪಣೆ ಡೆಂಜಿ ತಿಕ್ಕಂಡ ತಿಕ್ಕಂಡ ಒಂಜಿ ಗಾಡ್ is great ಅಂಡದು ನಮ್ಮ ತಾಡೆ ಪೋಯಿ ನಾ ಪೋಯದ ಪೋಯ್ ಎಂದು ದೆಪ್ಪು ಮಾರ ಇದಾನೆ ಇಂಚ ಈ ಆ ಕ್ರಿಕೆಟ್ ಅಂತ ಗೊಬ್ಬಣ ಅಂಜಿ ಮಲ್ಲ ತಂಚನೆಪ್ಪ ಬಲ ಬೈ ಇಂಚ ಅಂತಾರಲ್ಲ ಈ ಫ್ರೆಂಡಾ ಏ ನಾಚಿಗೆ ಎಪ್ಪಿರಲ್ಲ ಬಲ ಇಂಚು ಬಲ ಅವು ಎಂಚಿನ ವಿಡಿಯೋ ಅಲ್ಲ ಬಲ ಆಗ ನೀ ಸರಿ ಆಪುಜಿಗೆ ನಮ್ಮತ್ತ ಪೋಯಿ ವಿಡಿಯೋ ವಿಡಿಯೋ ಆಡೆ ತೋಟ ತೋಟನೇ ಪೋಯಿ ನಮ್ಮತ್ತ ಇದು ವಿಡಿಯೋ ತೋಜನಲ್ಲ ಅವಳು ಬರ್ಪೆ ಮಲ್ಲ ಕಾಲುವಿ ನಮ್ಮತ್ತೆ ಆ ತೋಡುಗೆ ಹೋಯಿ ತೋಟದ ಅಲ್ಪ ಅದು ವಿಡಿಯೋ ಕೆಟ್ಟ ವಿಡಿಯೋ ಅಡಿಪೋಲಿ ವಿಡಿಯೋ ಅಂತ ನಾನು ಪಾತ್ರ ಚೂರು ಅಂಚಿನ ಚೇತನ ನೋಡ್ಪ್ಲೆ ನಮ್ಮತ್ತೆ ಮೀ ಅಡ್ಡೆ ಕ್ರಾಬು ಅದ ಡೆಂಜಿ ಅಂತ ತಿಕ್ಕಡ ಪತ್ತೊಂದರ್ಕ ತಿಕ್ಕ ಜನ ಪೋಂಡು ಅಂತ ಅಲಜಿ ನಮ್ಮಿತ ಆಡೆ ಪೋಯಿ ಮುಟ್ಟದ ಕ್ಲಾರಿಟಿ ವಿಡಿಯೋ ಅಲ್ಲ ಕ್ಲಾರಿಟಿ ಇಜ್ಜಿ ಅವ ತುಳುನಾಡ್ದ ಬಾಯ್ಸ್ ಅಂಡ್ ಗರ್ಲ್ಸ್ಗೆ ಪೂರ ಒಂಜಿ ನಾನೊಂಜಿ ಸ್ವಾಗತ ಪಂಡೊಂದು ನಮ್ಮ ತೋಟಡೆ ಪೋಪಡೆ ಆಯವಳೆ ಬತ್ತೆ ಬಲ ಬೇಕು ಬಲ ಬಲ ಬೇಕಲ್ಲ ರಡ್ಡ ಅಲ್ಲ ಬತ್ತ ಇನ್ನಮ್ಮ ಹಾ ಅದಾ ಆಯವಳೆ ನಮ್ಮ ತುಂಬ ಪೋಯಿ ಇದು ತೋಟದ ಚೂರು ಕ್ಲಾರಿಟಿ ನಪ್ಪ ವಿಡಿಯೋ ನಮ್ಮದೇ ಪಂಡದ ಇರತ್ತೆ ತೋಟ ತೋಟ ನಮ್ಮ ಆಳತ್ತದೆ ಚೇತು ಅದೇ ಸಾರಿ ಅವ್ ಚೇತು ಅಲ್ಪ ಫ್ರೆಂಡ್ ಇಲ್ಲ ಅನ್ಲೆ ತೋಪುನರು ಹೆಚ್ಚೆನ್ನ ಟೀಮ್ ಕಲ್ಪಿ ನಮ್ಮದು ದುಂಬು ಮುಳೆ ಚೂರು ತೋಟದ ಸಾಧ್ಯ ಪೌಜಿ ನಿಕ್ಲೆ ನಮ್ಮದು ತೋಟದ ವಿಡಿಯೋ ಕರೆಕ್ಟ್ ಡೆಂಜಿ ಇಂಥ ನಮ್ಮ ತೋಡು ವಿಡಿಯೋದ ಒಂದು ಕಾನ್ಸೆಪ್ಟ್ ಅಂಡ ತೋಡು ಟ್ರಕ್ಕಿಂಗ್ ಅಡ್ಡಿಪೊಲಿ ಅದಾ ಟ್ರಕ್ಕಿಂಗ್ ಹೋದು ಡೆಂಜಿ ಪತ್ತುನೆ ಕೊಳೆಡ್ಡೆ ಬರ್ಸಾತಂಡೆ ಡೆಂಜಿ ಪೂರ ಬೊಲ್ಲ ಹೋದಪ್ಪು ಮೂಳೆ ಸೈಡ್ ಇಡೆ ಪೋಯ್ ಜನ ತೋಟದ ಒಂದು ಬರೋ ಖುಷಿ ಆಯ್ತಾ ಅದಾ ಕೊನೆ ತೋಟದ ಯಾರು ಖುಷಿ ಆಯ್ತಾ ಅಂದತ್ತ ಅದ ಅಂದತ್ತ ಅಕ್ಲ ಓಡಾಡಿದ್ದಾನ ಅದು ಅಂಜುನಾಗ್ಲೆ ಆಯ್ದಾನೆ ಅಂಚ ಬರ್ಪುಜೆ ಆಯ್ತಾ ಕಮ್ಮಿ ಕಡಿಮೆ ಅದ ಮಿಕ್ಕಿ ಆಯ್ದು ಬರ್ಪುಜೆ ಅಂಚ ಅದ ಎಲ್ಲ ಮೀನ ಹತ್ತಿರ ಅಂದ್ ಖುಷಿ ಆಪುನೆ ಐನಿಡು ಸರಿಯಾದ ಡ್ರೆಸ್ ಬರ್ತೀವಿ ಜೋಡು ಮನ್ನ ಆತ ಅಂಚ ಈ ವಿಡಿಯೋ ಎದುರು ಬರ್ಪಿ ವಿಡಿಯೋ ಎದುರು ಬರ್ತಿ ಇತ್ತೆ ಗಂಟೆ ಪದಡ ನಲ್ಪದ ಹಾ ದುಂಬು ಬೈ ನಾವು ಚೂರು ಅಲ್ಪದ ವಿಡಿಯೋ ಅಪ್ಪಗ ಇಂಜ ವಿಡಿಯೋ ಮಂತಂಡ ಕಟ್ಟಾಮಣ ಆತಂಡ ಒಂದು ಜಸ್ಟ್ ಬಲ್ just just video just video please please ಒಂದು ಒಂದು ಕ್ಲಿಪ್ ಕಾಲ ಏನ ಆತ ಉಂಟದ ಅಯ್ಯ ಒಂಜಿ ವಿಡಿಯೋ ಎಲ್ಲ ಅರ್ಪುಜಿ ನಾವು ತೂಕ ಅಲ್ಪದ ಎಲ್ಲ ಅರ್ಪೆ ವಿಡಿಯೋ ಏ ಪಲ್ಲ ಯಾವ ಅರ್ಪೆ ಕಾತು ಕಾತು ಅನ್ನೋದಲ್ಲ ಇನ್ನೇತ ಈ ಫ್ರೀ ಇಲ್ಲ ಬರ್ಸತ್ ನನ್ನ ಬೇಲೆ ರಜಾ ಅಂದ್ರೆ ಜೋಡಿ ನಮ್ಮದು ದುಂಬು ಬೈ ಮುಳೆ ಮಿನಾನೆ ಈ ತೋಟದ ಸೈಡ್ ಇದೆ ಮತ್ತು ತೋಟದ ಬಂದ ಬರ ಖುಷಿ ಅವನು ಮುಂಚ ರೋಡ್ ಈ ಬರ್ಸ ಚಂಡಿ ಐನ ಅಂತ ಎಂಜಾಯ್ ಅಂತ ಒಂದು ಪೋಡು ಇನಿ ಇನಿ ಶನಿವಾರ ಆತ ಹಾಂ ಹಾಂ ಮತ್ತೆ ತೋಡಿಗೆ ಎತ್ತುಂಡು ಚೂರಲ್ಲ ಏನೆ ನಾನು ಅಲ್ಪದ ಮೀನು ಬತ್ತು ನಮ್ಮಂತ ಹೊತ್ತು ಮೀನು ಬತ್ತು ಅದು ತಿಕ್ಕನ ತಿಕ್ಕಂದ್ರೆ ಡೌಟು ನೀರುಂಡು ಭಯಂಕರ ನಮ್ಗೆ ಅಲ್ಪ ಒಂಜಿ ನೀರು ಭಯಂಕರ ಸೌಂಡ್ ಉಂಡು ಅವನ್ ವಾಯ್ಸಿಗೆ ನಂದು ಐಕೆ ಚೂರು ಅಡ್ಜಸ್ಟ್ ಮಂತೊಳ್ಳೆ ನಮ್ಮತ್ತೆ ದೆಪ್ಪುಗ ಬಿಡ್ಯಾ ನಂಬಿ ನಂಬಿ ಅಂದ ಆನೆ ಬದ್ರ ವಯಸ್ಸಾಕಂಡದು ಪುದಾರು ಬೆಕ್ಕಡ್ದಕ್ಕ ಒಂಜಿ 2 ನಿಮಿಷ ತುಂಬ ಇಲ್ಲ ವಿಡಿಯೋ ಮತ್ತೆ ವಿಡಿಯೋ ವಿಡಿಯೋ ಬಜಿ ನಾಚಿಕೆ ಅಯ್ಯ ನಾಚಿಕೆ ಭಯಂಕರ ನಾಚಿಕೆ ಇರ್ತದೆ ಡ್ರೆಸ್ ಸರಿ ಬರ್ತದೆ ಜೋಡು ಸೂಪರ್ ಆಡ್ತಿದೆ ಚಡ್ಡಿಲ ಆಡ್ತಿದೆ ಇದು ತೋಡು ಎತ್ತಂಡೆ ಈ ತೋಡು ಇಂದು ನಮ್ಮ ಏತೋ ತಿರ್ತುಲ್ಲ ನಮ್ಮ ಇಲ್ಲದಲ್ತೆ ಏತೋ ತಿರ್ತುಲ್ಲ ಚಿಡಿತ ಆ ರೂಮ್ದಲ್ತೆ ಫ್ರೆಂಡ್ ವಯಸ್ಸು ಇತ್ತೆ ನಮ್ಮ ಫ್ರೆಂಡ್ ಉದರ ವಯಸ್ಸಾಕೆ ಎನ್ನ ಬುದರ ಅಶ್ವಜ್ಜಿ ನಾನ ನಾನ ದಾಖಲೆ ಬಂದ ವಿಡಿಯೋ ಬರ್ಪೇರತಾ ಆ ಬಜ್ಜಿ ಏನದು ಬಿಜ್ಜಿ ಹೊಡ್ಚಿ ನಮ್ಮ. ಹಲೋ ಗಾಯ್ಸ್, ಇತ ನಮ್ಮ ಪನ್ನಂಚನ ಗಾಯ್ಸ್ ಪಂಡಾನೆ ಇತ ನಮ್ಮ ತೋಟದ ಬರಿಕೆತ್ತ ನೀರ್ದ ಸೌಂಡ್ ಕೇಳಿ ನೋಜುಡು I ವೈಶಕ್ ಫ್ರೆಂಡ್ ಜತ್ತೆ ಈ ನಾಣ ಕಲ್ಲು ಮಂದ ಮಗ ತುತುಪನೆ ಡೆಂಜಿ ಉಂಡ ಡೆಂಜಿ ಉಪ್ಪಂದು ನೀರಂಚ ಪೋಂದುಂಡು ಇತ್ತಂಡ ಇತ್ತಂಡ ಒಳ ಗುಡು ಕುಡೆಟ್ಟು ಬಂದು ಉಪ್ಪು ಡೆಂಜಿ ಡೆಂಜಿ ಮೀನು ಮಂದ ನಮ್ಮ ತೋಡು ಜಪ್ಪುಕ ಮುಳು ತೋಡು ನಮ್ಮ ಜೂಲಿ ನಾಯಿಲುಂಡು ಅವು ಬರ್ರಂತೆ. ಏ ಈ ಮಿತ್ತು ಬರ್ತೀಯ ಜೂಲಿ ಜೂಲಿ ನೀರಿಗೆ ಬರೋಳ್ಚಿ ನೀರಿಗೆ ಬರೋಳ್ಚಿ ಜೂಲಿ ನಮ್ಮತ್ತೆ ತೋಡು ಜತ್ತ. ಏ ಮೆಲ್ಲಣ ಭಯ್ಯ ಸ್ಪೀಡ್ ಬರೋಳ್ಚಿ ಮೆಲ್ಲಣ ಬೈ ಮೆಲ್ಲಣ ಬೈ ಕೊಡೆ ಉಂಟ ದಿನ ಐಟ್ ಹಾ ಇಂದ ಎಂಚೊಪ್ಪಿಯ ಮೀನು ಉಪ್ಪ ನೆತ್ತ ಕಲ್ಲಿಕ ನೀರು ಪೋಪಣ ಡೆಂಜಿ ತಿಕ್ಕನಾಡು ಮಿತ್ತುకు ಒಯ್ಯ ತಿರುತ್ತುకు ಉಪ್ಪಂದು ಮೀನು. ಹಾ ಅವು ಏರಿಯವಳು ಏರೊಳ್ಳು ಏರಿಯವಳು ಇದು ಗಂಟೆ ಅದು ಏರೊಳ್ಳೇರು ಪಾತಾರೆ ನೀನು ಆ ಏರೊಳ್ಳೇರು ಅಲ್ಲ ತೊಂದರ್ಜಿ ನಮ್ಮ ತಿರ್ತು ಬೈ ಮಿತ್ತು ಬೋಡಿ ಮಿತ್ತು ಜನ ಒಳ್ಳೇರು ಭಯಂಕರ ನಮ್ಮ ತಿರ್ತು ಮೀನಿಗೂ ನೋಕ ಹೌದಾ. ಐಟ್ ತುತ್ತು ಐಟ್ ಒಂದು ಪತ್ತಿರಲ್ಲ ಇಂಚು ಅಲ್ಲ ಇಂಚು ಬಲ್ಲ ಮಾರ ಇಂದ ಇಂಚು ಬಲ್ಲ ಇಂದ ಈ ಕ್ಯಾಮರಾ ಹತ್ತಂದ ಹಾ ಕ್ಯಾಮರಾ ಐವಿನ ಕ್ಯಾಮರಾ ಹೊತ್ತು ಬ್ಯಾಂಡಿ ನಮಿತ ಮೀನು ಮತ್ತೆ ತಿಕ್ಕಂಡ ಪತ್ತೊಂದು ಪೋಯಿ ಎಂಜಾಯ್ ಬಂತೊಂದು ಪೋಯಿ ನೀರು ಮತ್ತೆ ಆಯ್ ಬರ್ಪುಜೆಗೆ ಕ್ಯಾಮರಾ ತಿಕ್ಕೊಂಡು ಬಿಡ್ಜಿ ಐತೆ ಉಂಟು ಚೂರು ಮುಟ್ಟು ಚೂರು ಅಂಬುಗ ಅದು ತೋಡುಗೆ ಎತ್ತಿಯ ಅಣ್ಣ ಬತ್ತನ ಮಾರ್ಕ್ ನೆಟ್ಟುಪ್ಪ ಹೌದು ಒಂದು ನಿಮಿಷ ಅಣ್ಣ ಆಯ್ತು ಕಟ್ಟನ್ಪ ಒಂದು ನಿಮಿಷ ಇಂಜೆ ಎತ್ತಿರಲ್ಲ ನೊಟ್ಟಿಗೆ ಈ ಪೋ ಏನು ಮನ್ಪ ಆಯ್ತು ಇಪ್ಪಂದ್ಯಾ ಒಂದೊಂದೊಂದು ಮರ್ಲಿ ಮರ್ಲಿಂಗ್ ಕ್ರೇಪರ್ ಬಜಿ ಮರ್ಲಿ ನಿಮಗೆ ಮರ್ಲ ಮರ ಐನದ ವಿಡಿಯೋ ಪುಣೆ ಬುಕ ತಿರ್ತವಲ್ಲ ಈ ಮರ್ಲಿರ್ಲ ಕಾಯಿನ ಕಲ್ಲನ ದಿನ ಅಂತಂದ್ರೆ ಗೈಸ್ ಮುಳ ಮೀನು ಉಪ್ಪಂದೆ ಮಿತ್ತು ಒಯ್ಯ ಮಿತ್ತು ಬೈ ಬೊಲ್ಲ ಏನು ಹೊರಲ್ಲ ಇಂಚಿ ಪೋಚಿ ತೋಡು ಅವರ ಪೋದಕ ಮೀನು ಹತ್ತಿರತ್ತೆ ಜನ ಅದರ ಬಾಲ್ದಿ ಮುಲಿಟ ಎರಡು ನಿಮಿಷನ ಕಟ್ಟಂತು ಬಾಲ್ದಿ ಬಾಲ್ದಿ ಹೊಲ್ದಿರಿ ಆಯ್ತು ಮಿತ್ತಿ ಬಾಪುರ ಏರೋ ಬತ್ತು ಕೊಡವೆ ಜಲ ಬತ್ತು ಏ ಬತ್ತು ಕೊಡ ಬಾಲ್ದಿ ಹೊತ್ತು ದಾನ ಬರದ ಇದ್ಯಾ ಹೊರಳ ಹೋಗ್ತೀಯ ನಿಂಚಿ ಇದು ಅವೇತು ನಿಮಿಷ ಹೊಡಿತೆ ಇದು ಒಂದು ನಿಮಿಷ ಕರಿನಾತಿ ಒಂಜಿ ನಿಮಿಷ ರಡ್ಡ ರಡ್ಡ ಕಾಲ ನಿಮಿಷ ಕಟ್ಟಂತು ಅರವತ್ತು ರೂಪಾಯಿ ನೆಟ್ಟುಕೊಂಡು ಬಲ ನೀರೇ ಮರ್ಲಾನ್ ಬೇಕಾ ಇವರು ಸತ್ಯರಂಜ ಸೇರೋದು ಮೀನೇ ತೀರ್ತೀವಿ ನಮಗೆ ಪೋಯ್ ಬರ್ತಾರೆ ಕೊರ್ರಾಕುಜ ಪಾಪು ಅಡ್ಡಾಕು ನಮ್ಮ ಜೂಲಿಯಾ up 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 ಪೋ ಏದು ನಿಮಿಷ ಉಂಟು ಅವ ಆಚಿ ಮಾರ ಒಂದು ನಿಮಿಷ 35 ಸೆಕೆಂಡು ಅಂತ ಕಮ್ಮಿ ಇಪ್ಪಂದ್ಯಾ ಅಂಚ ತುಳಸಿ ಆತು ಪೋ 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 ಒಂಜಿ ದಿಕ್ಕಿನ ಅರ್ಥ ವಿಡಿಯೋ ಬರ್ತಾ ಅದಾ ಜೂಲಿ ಜೂಲಿನ ಫಲ ಯಾರ ಬಾ ಇಂದು ನಮ್ಮ ಜೂಲಿ ಅದಾ ನಾಯತ್ತು ಇದಾ ಜೂಲಿ ಜೂಲಿ ಎದುರು ಬೈರಸ್ ಉಂಟು ಅಳಗೈಸ್ ಇದನ್ನ ಒಂತ ಜೂರು ದೂರ ಆತ ಮೀನು ಲಾಲಜ್ಜಿ ಮೀನು ನಲವತ್ತು ಪತ್ತನ ಬೋಡ್ಚ ತಿಕ್ಕ ಅಂತ ಮೀನು ಬಲ ಬೈ ಬಲ ಎದುರು ಅದ ಓಳು ಕಟ್ಟಾಟಿದ್ದಾನೆ ಓಳು ಅವ ಕಟ್ಟಾಟಿದ್ದಾನೆ ಅತ್ತು ಅಂದ ಅದೇ ಕಟ್ಟಾಟನೆ ಕಟ್ಟಾಟ ನೀರು ಉಂಟು ಅದ ಕಜವರು ಉಂಟು ಹಾಂ ಇಪ್ಪಂದ್ಯಾ ಇಪ್ಪಂದ್ ನೋ ನೋ ಇದು ಇಲ್ಲ ಆಯ್ತಾ ಇದಕ್ಕೂ ಅಲ್ಪ ಮಾಟೆ ಉಂಟು ಮಾಟೆ ತುಲ ತುಲ ಮಾಟೆ ಕೈ ಬಡಿಯಾ ತುಲೈ ಬಾಡಿಯಾ ಇಪ್ಪು ತುಚ್ಚು ಮಾರೆ ನಿಕ್ಕದ ನಿಕ್ಕದ ಅಂಚ ಉಂಟಣ ಅಲ್ಲ ವಯಸ್ಸು ನೆಟ್ಟು ಪೂರ ಗರ್ತ ನೆಟ್ಟು ತೋಜು ಅటు ಉಚ್ಚುಪ್ಪು ಡೆಂಜುಪ್ಪು ಅಂದ ನಮ್ಮ ದುಂಬು ಬೈ ಬಲ. ಹಲೋ ಗಾಯ್ಸ್, ಇದು ನಮ್ಮದು ಈ ನೆಟ್ಟಿನ ತಿಕ್ಕಂದ ಇಂಜಿಲ್ಲ. ಹಲೋ ಗಾಯ್ಸ್, ಇತ ಸೌಂಡ್ ಕೇಂಡು ಅಣ್ಣ ಸೌಂಡ್ ಕೇಣ ನೋಜು ನೀರು ಸೌಂಡ್ ಭಯಂಕರ ಉಂಟು ಪಿರೋಡ್ ಉಂಟು I camera ಎದುರು ಬರ್ಪಣ ಚೂರು ನಾಚಿಗೆ ತೋಜೋಡು ಇದು ಒಂಜಿ ತಿಕ್ಕಿ ಜಿತ್ತುಂಟ ನಮ್ಮ ಒಕ್ಕಣ ಸಾರಿ ಇಜ್ಜ ನೋಜೋಡು ಸತ್ಯ ಟ್ರ್ಯಾಪ್ ಆತು ಆ ಟ್ರ್ಯಾಪ್ ಆತು ಎಲ್ಲ ಹೋಗ್ತಿದ್ದಾರೆ ಜೂಲಿ ಮಿತ್ತು ಏ ಜೂಲಿ ಜೂಲಿ ನಾವು ತಿರುಗಿದು ಪೋಯ ಎದು ಪೋಯ್ ಚೂರು ಎದು ನೀರು ಮೇಲ್ಟದಿಲ್ಲ ಅದ ಅದ ತುಳ ತುಳ ಹಲೋ ಗಾಯ್ಸ್ ಕಡೆ ಡೆಂಜಿ ಪೂರ ಪತ್ತನ ವೀಡಿಯೋ ಕೆಲವು ವೀಡಿಯೋ ಪೋತು ಮತ್ತೆ ಡೆಂಜಿನ ತುಪ್ಪ ಏತು ಮಲ್ಲ ಡೆಂಜಿ ಬಂಟದು ಮಲ್ಲ ಡೆಂಜಿ ಒಂಜಿ ಸಾಧಾರಣ ಮಲ್ಲ ಡೆಂಜಿ ಒಂಜಿ ಸಾಧಾರಣ ಏತು ಮಲ್ಲ ಕೆಲವು ಡೆಂಜಿ ಆಪುನ ಅತ್ತು ಮಲ್ಲ ಉಂಟು ಡೆಂಜಿ ಆ ಡೆಂಜಿ ನಿಕ್ಲೆ ಡೆಂಜಿ ತೂಪ ಡೆಂಜಿ ಡೆಂಜಿ ದಾನ ಆ ಕೆಲವು ವೀಡಿಯೋ ಇಟ್ಟು ಪೋತು ನಾ ಬ್ಯಾಟ್ರಿ ಲೋ ಆಯ್ನ ತೋಜು ನೋಡು ವೀಡಿಯೋ ಡೆಂಜಿ ಬತ್ತನ ಸೀನ್ ಅಂತ ಕೆಲವು ಪೋಯಿನೆ ಎಡ್ಡು ಮಲ್ಲ ಡೆಂಜಿ ಬತ್ತನ ಸೀನು ಅದು ತೊಂದರೆ ಇದ್ದಾರ ನಮ್ಮತ್ತೆ ಆ ಡೆಂಜಿನ ತೂಪ ನಿಕ್ಲೆ ಆ ಹಲೋ ಗಾಯ್ಸ್ ಯಾ ಬನ್ನ ಡೆಂಜಿಂದು ಈತ ಮಲ್ಲ ಮಲ್ಲ ಡೆಂಜಿ ಒಂಜಿ ಡೆಲ್ಲಿ ಇಲ್ಲಿ ಡೆಂಜಿ ದಿಕ್ಕದ ಒಂಜೋಡು ನಡುತ್ತೆ ಇದು ಡೆಂಜು ಲೈನ್ ಒಂಜಿ ಒಂಜೋಡು ಡೆಂಜಿ ಇಂದು ಡೆಂಜಿ ಇಂದಿನ ಡೆಂಜಿ ನಾವು ಮೀನು ಬತ್ತನ ಕೆಲವು ವೀಡಿಯೋ ಅಂತ ಪೋತುಂಡು ಅದು ವೀಡಿಯೋ ಅವು ಬ್ಯಾಟರಿ ಲೋ ಅದು ತೋಜುಂಡು ನಿಕ್ಲೆ ಡೆಂಜಿ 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 ಮಲ್ಲ ಡೆಂಜಿ ಸಾಧಾರಣ ಮಲ್ಲೆ ಒಂಜಿ ಸಾಧಾರಣ ದಿತ್ತಾನ ಇಲ್ಲಡೆ ಬತ್ತು ಬರ್ಸ ಬುಡುದು ವೀಡಿಯೋ ಪುಣೆ ಇಲ್ಲ ಅವು ಪತ್ತನ ಡೆಂಜಿ ವೀಡಿಯೋ ಕ್ರಾಚ್ ಅದು ಪೋತುನ ತೋಜುಂಡು ಅವು ಬ್ಯಾಟರಿ ಲೋ ಆಯ್ನ ತೋಜುಂಡು. ಹಲೋ ಗಾಯ್ಸ್ ಪೂರೆಗಳ ನಾನು ನಮಸ್ಕಾರ. ಈತ ನಮ್ಮ ತೋಡ್ ಟ್ರೆಕ್ಕಿಂಗ್ ಮಂತ್ ಈತ ಡ್ರೆಸ್ ಚೇಂಜ್ ಅಂತಾನೆ ಬಣ್ಣ ಭಯಂಕರ ಬರ್ಸತ್ತಂಡು ಮೊಬೈಲ್ ಬ್ಯಾಟ್ರಿ ಎಲ್ಲ ಡೌನ್ ಆಂಡ್ ಇದು ಈ ತಿಂಗಳ ಎಂಡಿಂಗ್ ವೀಡಿಯೋ ತಿಪ್ಪೆ ತಂಬ್ಲೈನ್ ಇಟ್ಟು ತೂಯಿನ ಅಂಚನೆ ಇಂಥ ಟ್ರೆಕ್ಕಿಂಗ್ ತೋಡು ಎಡ ಮಜಾತಂಡು ಎಡ ಸೂಪರ್ ಆದಿತ್ತಂಡು ಎಕ್ಸ್ಪೀರಿಯನ್ಸ್ ಒಂಜಿ ಬೇತೇನೆ. ನಿಕ್ಲೆ ಇಷ್ಟ ಒಂಜಿ ಲೈಕ್ ಮಾಡ್ಬಿಡು ಶೇರ್ ಮಾಡ್ಬಿಡು ಕಮೆಂಟ್ ಮಾಡ್ಬಿಡು. ಎಂಕ್ಲಿ ಪೋಯ್ನೆ ತೋಡು ನಂದು ಪೋಯ್ನೆ ಒಂಜಿ ಮಲ ರಡ್ಡು ಮಲ ಮಲ ಡೆಂಜಿ ಮಾತ್ರ ಕಜ್ಪಾನ್ ಪೇರ ಆಪಣ ಗೊತ್ತು ಆ ಡೆಂಜಿನಿ ಡೆಂಜಿ ಪತ್ತಿರ ಮಲ್ಲ ರಡ್ಡು ಡೆಂಜಿ ರಡ್ಡು ಮಲ್ಲ ಡೆಂಜಿ ಕೆಲವು ಡೆಂಜಿ ತಿಕ್ಕಂಡು. ನಿಕ್ಲೆಗೆ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಲೈಕ್ ಮಾಡ್ಪ್ಲೆ ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಕಾಮೆಂಟ್ ಜೋಡಿ ಕಮೆಂಟ್ ಮಾಡ್ಪ್ಲೆ ಆಡುಂಟ ಇಂಥ ತೋಡು ಟ್ರಕ್ಕಿಂಗ್ ಬುದ್ಧಿಯ ಒಂಜಿ ಇಂದು ಹೊಸ ಒಂಜಿ ವಿಡಿಯೋ ನಿಕ್ಲೆ ತೋಡು ಟ್ರಕ್ಕಿಂಗ್ ವಿಡಿಯೋ ಇಷ್ಟ ಇಂಥ ವಿಡಿಯೋಗೆ ಬಾಯ್ ಬಾಯ್ ಪಂಡೊಂದು ಪೂರಗಳ ಇಂಥ ವಿಡಿಯೋ ಗುಡ್ ಬಾಯ್.